ವೆಲ್ಕಮ್ ಟು ಅಶ್ವಿನ್ ಕಿಚನ್. ಮಾತೇರಿ ನಮಸ್ಕಾರ. ಇನಿ ನಮ್ಮ ಮನ್ಪುಗ ಬ್ರೆಡ್ದ ರಸಮಲೈ ಎಕ್ಕೊಡ್ತೀನಿ. ಇಂಗ್ರೀಡಿಯೆಂಟ್ಸ್: ಬ್ರೆಡ್ ಒಂಜಿ ಮಲ್ಲ ಇಂಜನೆ ಕಟ್ ಮಂತದಿ ಓಡು, ಪೇರ್ದ ಪೊಡಿ 1 ಕಪ್ ದಾತು, ಸಕ್ಕರೆ 4 ಸ್ಪೂನು, ಕ್ಯಾಶ್ ಒಂತೆ, ಬಾದಾಮ್ ಕಟ್ ಉದ್ದ 3 ದಿನ, ಬೊಕ್ಕ ಬೇಬಿ ಕ್ಯಾಶು, ಬೊಕ್ಕ ಮಂಜಲ್. ಇದಕ್ಕೆ ಕೇಸರಿ ಪಾಡು ಅಣ್ಣ ಕೇಸರಿಜಿ ಅಂತ ಮಂಜಲ್ ಪಾಡುದಿಲ್ಲ. ಬ್ರೆಡ್ನ ಇಂಚೆ ಕಟ್ ಮಲ್ಪು ನಡು ಬೊಕ್ಕ ಪೇರು ಅರ್ಧ ಲೀಟರ್ ಪೇರ್ ನಡೆ ನಮ್ಮ ಬೆಚ್ಚ ಅಂತ ದಿತ್ತ ಸರಿ ಕುಂದೋಡು ಇಂಚ ಬಾವೆ ಕಟ್ಟೋಡು ನೀರು ಪಾಡ್ರೆಜ್ಜಿ ಪೇರ್ಗ ಅಂಚೆನೆ ಬೆಚ್ಚ ಮಾಡ್ತಾರೆ ನಮ್ಮ. ಮತ್ತೆ ಸಕ್ಕರೆ ಬಡ್ಗ, ಮತ್ತೆ ಪೇರ್ದ ಬುಡಿಲ ಬಡ್ಗ, ದಪ್ಪ ಹೊಡೆದು ಮತ್ತೆ ಮಂಜಲ್ ಪುಡಿ ಪಾಡ್ಗ, ಕೇಸರಿ ಪಾಡ್ನ ಮಕ್ಕಳ ಎಡ್ಡೆ ಹಾಕುದು, ಮಂಜಲ್ ಪಾಡಿ ಬೇಕಾ ಸರಿ ಮಿಕ್ಸ್ ಮಾಡ್ತದ ಸರಿ ಕುಂದೋಡು ಒಂದಿತ್ತೆ ಆಂಡು ನಾನು ಗ್ಯಾಸ್ ಆಫ್ ಮಾಡ್ತೀನಿ. ನಾನು 1 ಗಂಟೆ ಒಂದು ಚೌಲೆ ಎರದಿಕ್ಕ ನಮ್ಮ ಇತ್ತೆ ಇದು ಚೌಲೆ ಆಂಡು ಮತ್ತು ಬಾವೆ ಕಟ್ಟೋದು ಬೆಣ್ಣೆ ಬರ್ಬೋದು. ಮತ್ತು ಈ ಟೈಮದು ಕ್ಯಾಶ ಬಾರ್ದ, ಬಾದಾಮ್, ಬೇಬಿ ಕ್ಯಾಶು ಸರಿ ಮಿಕ್ಸ್ ಮಾಡ್ತೀವಿ. ಈ ರೆಸಿಪಿ ಇಷ್ಟ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ. ನನ್ನದೊಂದು ಎಡ್ಡೆ ರೆಸಿಪಿ ಒಟ್ಟಿಗೆ ಬರ್ತದೆ ಫ್ರೆಂಡ್ಸ್. ನಮಸ್ಕಾರ ಫ್ರೆಂಡ್ಸ್.